ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 1/2/23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕುಲೆ ನಿಖಿಲ್ನ ದೃಷ್ಟಿಯ ಉವೇ ದೇಹದಾರನ ಕಡೆಗೆ ಬರಬಲ್ಲಿ ತೇಪಂಡ ನಿಖಿಲಿಗೆ ವಿದ್ಯೆನು ಓದು ನಂಚಿನಾರು ಸ್ವಯಂ ನಿರಾಕಾರ ಜ್ಞಾನಸಾಗರ ಬಾಬಾದುಳ್ಳೇರು. ಪ್ರಶ್ನೆ: ಶ್ರೇಷ್ಠ ಪದವಿಗೋಸ್ಕರ ವಾವೊಂಜಿ ಪರಿಶ್ರಮನು ಗೃಹಸ್ಥ ವ್ಯವಹಾರಡೆತ್ತಿಂಡಲ ಮಲ್ಪೊಡು. ಉತ್ತರ: ಗೃಹಸ್ಥ ವ್ಯವಹಾರಡೆತ್ತಿಂಡಲ ಕೇವಲ ಜ್ಞಾನದ ಕಟಾರಿನ ನಡಪೋಡು. ಸದರ್ಶನ ಚಕ್ರಧಾರಿಯಾದ ಬೊಕ್ಕ ಶಂಖ ಧ್ವನಿನ ಮಲ್ಪೋಡು. ನಡತೊಂದು ತಿರ್ಗೊಂದು ಬೇಹದ್ದ ಬಾಬನ್ ನೆನಪು ಮಲ್ಪಲೆ ಬೊಕ್ಕ ಅವೇ ಸುಕೊಟುಪ್ಪುನಾಗ ಶ್ರೇಷ್ಠ ಪದವಿಲ ತಿಕ್ಕೊಂಡು ಇದುವೇ ಪರಿಶ್ರಮವಾದುಂಡು. ಪ್ರಶ್ನೆ: ಯೋಗುರ್ದು ನಿಕ್ಲಿಗೆ ವಾ ಡಬಲ್ ಲಾಭ ತಿಕ್ಕೊಂಡು. ಉತ್ತರ: ಈ ಸಮಯಡು ಅವೇ ವಿಕರ್ಮಾಪುಜಿ ರಡ್ಡು ಮಲ್ತಿನ ವಿಕರ್ಮ ವಿನಾಶ ಆಪುಂಡು. ಗೀತೆ ಮಾತೆ ಈ ಮಾತೆರ್ನಲ ಭಾಗ್ಯ ವಿಧಾತೆ. ಓಂ ಶಾಂತಿ. ಸತ್ಸಂಗ ಅಂಚೆನೆ ಕಾಲೇಜ್ ಇಂಚಿನ ಕಡೆ ಏರು ಓದವಿರು ಪನ್ಪನೇನು ತೂಲಿ ಶರೀರದ ಮಿತ್ತು ದೃಷ್ಟಿ ಬೂರುಂಡು ಕಾಲೇಜಿಡು ಇಂಚಿನ ಪ್ರೊಫೆಸರ್ಲು ಓದವಿರು ಬಂದು ಪನ್ಪೇರು. ಸತ್ಸಂಗಡು ಇಂಚಿನ ವಿದ್ವಾಂಸರು ತೆರಿಪವಿರು ಬಂದು ಪನ್ಪೇರು. ಮನುಷ್ಯರ್ನ ಮಿತ್ತೆ ದೃಷ್ಟಿಲ ಪೋಪುಂಡು ಆಂಡ ಮುಲ್ಪ ನಿಖಲ್ನ ದೃಷ್ಟಿ ಒವ್ವೇ ದೇಹದಾರನ ಕಡೆಗೆ ಪೋಪುಜಿ. ನಿಖಲ್ನ ಬುದ್ಧಿಡು ನಿರಾಕಾರ ಪರಂಪಿತ ಪರಮಾತ್ಮ ಈ ಶರೀರದ ಮುಖಾಂತರ ತೆರಿಪವಿರು. ಬಾಬಾ ಬೊಕ್ಕ ಅಪ್ಪೆ ಬೊಕ್ಕ ಬಾಪ್ತಾದರ್ನ ಕಡೆಗೆ ಬುದ್ಧಿ ಪೋಪುಂಡು. ಜ್ಞಾನಸಾಗರ ಬಾಬಾನ ಮುಖಾಂತರ ಕೇನ್ನ ಜ್ಞಾನವನ್ನು ತೆರಿಪವೆ ಬಂದು ಜೋಕುಲು ಪನ್ಪೇರು. ಇಂದೆಟ್ಟು ಅಂತರವಾಂಡತ್ತೆ ಸತ್ಸಂಗಡು ಎಂಚಿನನೇ ಕೇಂಡಲೈಂದೇನು ಇಂಚಿನಕುಲು ವೇದನು ತೆರಿಪವಿರು ಬಂದು ಪನ್ಪೇರು. ಮನುಷ್ಯರ್ನ ಪದವಿದ ಮಿತ್ತು ಜಾತಿ ಪಂಥದ ಕಡೆಗೆ ದೃಷ್ಟಿ ಪೋಪುಂಡು. ಮೊಕಲು ಹಿಂದೂ ಆದುಲ್ಲಿರು ಮೊಕಲು ಮುಸಲ್ಮಾನ್ ಆದುಲ್ಲಿರು ಪನ್ಪುನ ದೃಷ್ಟಿ ಅಕಲ್ನ ಕಡೆಗೆ ಪೋಪುಂಡು. ಮುಲ್ಪ ನಿಖಲ್ನ ದೃಷ್ಟಿ ಶಿವಬಾಬನ ಕಡೆಗೆ ಪೋಪುಂಡು. ಶಿವಬಾಬನೇ ವಿದ್ಯೆನು ಓದ ಒಂದುಲ್ಲಿರು. ಇತ್ತೆ ಬಾಬಾ ಭವಿಷ್ಯದ ಹೊಸ ಪ್ರಪಂಚಗೋಸ್ಕರ ಆಸ್ತಿನ ಕೊರ್ರೆ ಬೈದೇರು. ಬೊಕ್ಕ ಹೇ ಜೋಕುಲೆ ನಿಖಲಿಗೆ ಸ್ವರ್ಗಗೋಸ್ಕರ ರಾಜಯೋಗನು ಕಲ್ಪೆರೆ ಬೈದೆ ಬಂದು ಬೇತೆ ಏರ್ಲ ಪಂಡ್ರೆ ಸಾಧ್ಯ ಇಜ್ಜಿ. ಇತ್ತೆ ಈ ಗೀತೆನು ಕೇಂಡರ್ ಗೀತೆ ಇನಿತಾದುಂಡು. ಆ ರೀತಿ ಜಗದಂಬ ಇತ್ತೇರು ಅವಶ್ಯವಾದ ಆರೇ ಸೌಭಾಗ್ಯ ಮಲ್ತದೇರು. ಐಗೋಸ್ಕರ ಮಂದಿರೊಂಡ್ಲ ಸಹ ಕಟ್ಟದೇರು. ಅಂಡ ಅಕುಲು ಆರು ಏರಾದುಲ್ಲಿರು ಎಂಚ ಬತ್ತೇರು ಭಾಗ್ಯನು ಆ ರೀತಿ ಮಲ್ತೇರು ಪನ್ಪನ ಏರ್ಲ ತಿಳಿಯೊಂದಿಚೇರು. ಐನಿರ್ದವರ ಈ ವಿದ್ಯೆ ಬೊಕ್ಕ ಆ ವಿದ್ಯೆಗೆ ಪಗಿಲು ರಾತ್ರಿ ಅಂತರ ಉಂಡು. ಮುಲ್ಪ ಜ್ಞಾನಸಾಗರ ಪರಂಪಿತ ಪರಮಾತ್ಮ ಬ್ರಹ್ಮನ ಮುಖದ ಮುಖಾಂತರ ವಿದ್ಯೆನು ಓದ ಒಂದುಲ್ಲೇರು ಬಂದು ನಿಕ್ಲಿಗೆ ತಿಳಿದನು. ಬಾಬಾ ಬೈದ್ಯರು ದಯಪಂಡ ಭಕ್ತರ್ನ ಕೈತಲು ಭಗವಂತೆ ಬೊರಡೆ ಅಪುಂಡು. ಇಜ್ಜಿ ಪಂಡಿತಂಡ ಭಕ್ತರು ಭಗವಂತನ ದಯಗ ನೆನಪು ಮಲ್ಪರು ಮಾತೆರ್ಲ ಭಗವಂತೆ ಪನ್ಪುನ ತಪ್ಪಾದುಂಡು. ಆರು ಸರ್ವವ್ಯಾಪಿತ ಜ್ಞಾನಿತ್ತಿನಂಚಿನಾರು ತಮ್ಮ ಪಾತೆರನು ಸಿದ್ಧ ಮಲ್ಪರೆಗೋಸ್ಕರ ತಮ್ಮ ಇರುವ ಯೋಜನೆದ ಜೋರ್ನು ಕೊರ್ಪೆರು. ನಿಕುಲು ತೆರಿಪವನೇ ಬೇತೆಯಾದುಂಡು. ಬೇಹದ್ದದ ಬಾಬಾರ್ದು ಜೋಕ್ಲಿಗೆ ಆಸ್ತಿ ದಿಕ್ಕುನು ಅಂಡ ಸನ್ಯಾಸಿನಿಗೆ ವೈರಾಗ್ಯ ಮಾರ್ಗ ನಿವೃತ್ತಿ ಮಾರ್ಗವಾಯಿನಿರ್ದವರ ಏಪಲ ಸಹ ಆಸ್ತಿದ ಅಧಿಕಾರ ದಿಕ್ಕುಜಿ. ಅಕುಲು ಆಸ್ತಿನ ಇಷ್ಟಪಡ್ಪುಜಿರು. ನಿಕುಲು ಸದಾ ಸುಖದ ಆಸ್ತಿನ ಇಷ್ಟ ಮಲ್ಪರು. ನರಕದ ಆಸ್ತಿ ಮಾತಲ ದುಃಖದಾದುಂಡು. ಭಲೆ ಧನವಂತರಾದಿತ್ತಂಡಲ ಸಹ ಅಕಲ್ನ ನಡವಳಿಕೆ ಹಾಳಾದುಪ್ಪುನು. ಕಾಸನ ಹಾಲು ಮಲ್ತೊಂದುಪ್ಪೇರು. 5 ಬೊಕ್ಕ ಜೋಕುಲು ಬಡವಡು ಸೈಪೇರು. ಐನಿರ್ದವರ ನಿಖಿಲಿನ ದುಃಖಿಯಾದ ಜೋಕುಲಿನ ದುಃಖಿಯಾದ ಮಲ್ಪೇರು. ಮೊಕಲು ಬೇಹದ್ದದ ಬಾಬಾಯಿನ ಕಾರಣ ಜೋಕ್ಲಿಗೆ ತಿರುಪೇರು. ಬೇತೆ ಬೇತೆವಾಯಿನ ಮಸ್ತ್ ಬಾಬೊಳ್ಳೇರು. ಅಕ್ಲಿರ್ದು ಅಲ್ಪಕಾಲಗೋಸ್ಕರ ಆಸ್ತಿ ದಿಕ್ಕುಂಡು. ಭಲೆ ರಾಜರ್ಲ ಸಹ ಅಲ್ಪಕಾಲದ ಅಕಲಾದುಪ್ಪೇರು. ಹದ್ದದ ಅಲ್ಪಕಾಲದ ಸುಖ ಉಪ್ಪುಂಡು. ಇತ್ತೆ ಬೇಹದ್ದದ ಬಾಬಾ ಅವಿನಾಶಿ ಸುಖನು ಕೊರ್ರೆ ಬೈರ್ಪೇರು. ಭಾರತವಾಸಿಲು ಡಬಲ್ ಕಿರೀಟಧಾರಿಯಾದ ಸ್ವರ್ಗದ ಮಾಲಿಕಾದಿತ್ತೇರು. ಇತ್ತೆ ನರಕದ ಮಾಲಿಕಾದುಲ್ಲೇರು ಬಂದು ತೆರಿಪವೇರು. ನರಕೊಡು ದುಃಖ ಉಂಡು ಅಂಡ ಗರುಡ ಪುರಾಣದ ತೊಜ್ಪೈನಂಚ ವಿಷಯ ವೈತರಣಿನತ್ತ ರೀತಿ ನದಿ ಇಜ್ಜಿ. ಎಂಚ ರೌರವ ನರಕದ ಚಿತ್ರುನ್ ಸಹ ತೊಜ್ಪವೇರು. ಇಂದು ಮಾತ್ರ ಶಿಕ್ಷೆಯನ್ನು ಭೋಗಿಸವಡಪನು. ಐನಿರ್ದವರ ಆಕುಲ ಮಸ್ತ್ ಪಾತೆರನು ಬರೆದಿಲ್ಲೇರು. ಸುರುಕು ಏರು ವಾ ಅಂಗೊರ್ದು ಕೆಟ್ಟ ಕೆಲಸನು ಮಲ್ಪೇರೋ ಆ ಅಂಗನು ತುಂಡು ಮಲ್ತೊಂದಿತ್ತೇರು. ಮಸ್ತ್ ಕಠಿಣವಾಯಿನಂಚಿನ ಶಿಕ್ಷೆಲಾಕ್ಲಿಗೆ ತಿಕ್ಕೊಂದಿತ್ತನು. ಅಂಡ
ಇತ್ತೆ ಆತು ಕಠಿಣವೈನ ಶಿಕ್ಷೆ ತಿಕ್ಕುಜಿ. నేను ಪಂಡ ಬಳ್ಳು ಬಲ್ಲುದ ಶಿಕ್ಷೆ ಕಠಿಣವೈನತ್ತು. ಅವು ಮಸ್ತ್ ಸರಳವಾದುಪ್ಪುಂಡು. ಮನುಷ್ಯ ಅಪಘಾತಂಲ ಸಹ ಮಸ್ತ್ ಖುಷಿರ್ದು ಮಲ್ಪೇರು. ಶಿವನ ಮಿತ್ತು ದೇವತೆಲ್ನ ಮಿತ್ತು ತಕ್ಷಣ ಬಲಿಹಾರಿ ಆಪೇರು. ಆತ್ಮ ದುಃಖಿ ಅನಗ ಒಂಜಿ ಶರೀರವನ್ನು ಬರೆದು ಕುಡೊಂಜಿ ಶರೀರವನ್ನು ದೇತೊಂಡು ಪಂದು ಇಷ್ಟ ಮಲ್ಪುಂಡು. ಅಪಘಾತ ಮಲ್ಪುನಂಚಿನಕುಲು ಇಂದೇನು ತೆರಿ ಉಂಜೀರು. ಅಕುಲು ಮುಲ್ಪನೆ ಒಂಜಿ ಶರೀರವನ್ನು ಬರೆದು ಬೊಕ್ಕ ಮುಲ್ಪನೆ ಕೊಳಕಾಯಿನಂಚಿನ ಜನ್ಮವನ್ನು ದೇತೊಂಡಿರು. ದಯಪಂಡ ಜ್ಞಾನವಿಜ್ಜಿ ಕೇವಲ ದುಃಖೊಪ್ಪುನ ಕಾರಣ ಶರೀರವನ್ನು ವಿನಾಶ ಮಲ್ಪೇರು. ಕುಡ ದುಃಖಿ ಜನ್ಮನೆ ದೇತೊಂಡಾಪನು. ನಮ್ಮೆತ್ತೆ ಹೊಸ ಪ್ರಪಂಚಕ್ಕೆ ಯೋಗ್ಯ ಒಂದುಲ್ಲ ಬಂದ ನಿಕುಲು ಜೋಕುಲಿಗೆ ತೆರಿದನು. ಜೀವಘಾತ ಮಲ್ಪುನಂಚಿನಕುಲು ಭಿನ್ನವಾದುಲ್ಲೇರು. ಎಂಚ ಕೆಲವು ಸ್ತ್ರೀಯರು ಪತಿನ ಪಿರೌಡು ತಮ್ಮ ಶರೀರನು ಹೋಮ ಮಲ್ಪಿರೋ ಪಂಡ ಸತಿಯಾದುಪ್ಪಿರೋ ಆ ಪಾತ್ರನೆ ಬೇತೆಯಾದುಂಡು. ಎಂಕುಲು ಪತಿಲೋಕೊಡು ಪೋಪ ಪಂದು ತೆರಿಯುಣುವೆರು. ದಯಪಂಡ ಮಸ್ತ್ ಜನ ಈ ರೀತಿ ಮಲ್ತೊಂದುಲ್ಲೇರು ಪಂದು ಕೇಂದೇರು. ಶಾಸ್ತ್ರೋಡ್ಲ ಸಹ ಪತಿಲೋಕೊಡು ಪೋಪೇರು ಪನ್ಪೇರು. ಅಂಡ ಆ ಪತಿ ಕಾಮಿಯಾದುಪ್ಪೆ ಅಕುಲು ಕೂಡ ಈ ಮೃತ್ಯುಲೋಕಡೆ ಬರೋಡಾಪುನು. ಅಂಡ ಜ್ಞಾನಚಿತ್ತ ಮಿತ್ತು ಕುಲ್ಲು ನೆರೆದವರ ಸ್ವರ್ಗಗೂ ಪೋಪೇರು. ಈ ಜಗದಂಬ ಜಗತ್ಪಿತ ಸ್ಥಾಪನಾ ಕಾರ್ಯವಾದ ಉಂತುದರು. ಬೇರೆ ಸ್ವರ್ಗದ ಪಾಲನಕರ್ತ ಆದುಪ್ಪೇರು ಪಂದು ನಿಕ್ಲಿಗೆ ತೆರೆದನು. ವಿಷ್ಣು ಕುಲ ಪಂದು ಒಯ್ಕು ಪನ್ಪೇರು ಪಂಡಿತ್ತಂದ ಮನುಷ್ಯರಿಗೆ ತೆರೆದಿಜಿ. ವಿಷ್ಣು ಸೂಕ್ಷ್ಮತನವಾಸಿಯಾದುರ್ಲೆ ಅಂಡ ಆಯನ ಕುಲ ಎಂಚಾದುಪ್ಪುಂಡು. ವಿಷ್ಣುನ ರಡ್ಡು ರೂಪ ಲಕ್ಷ್ಮೀನಾರಾಯಣರಾದು ಪಾಲನೆ ಮಲ್ಪೇರು ಪನ್ಪುನ ಇತ್ತೆ ನಿಕ್ಲಿಗೆ ತೆರಿದನು. ಇನ್ನು ಜ್ಞಾನಚಿತೆಯಾದುಂಡು. ನಿಕುಲು ಆ ಒರಿ ಪತಿಯರ್ನ ಪತಿ ಜೊತೆ ಯೋಗನು ಜೋಡಿಸೊಂದುಲ್ಲಾರು. ಆಯ್ನಿರ್ದವರ ಆರು ಶಿವ ಬಾಬಾದುಲ್ಲೇರು. ಆರೇ ಪತಿಯರ್ನ ಪತಿ ಬಾಬನ ಬಾಬಾದುಲ್ಲೇರು. ಮಾತೆಲ್ಲ ಸಹ ಒರಿ ಬಾಬನೇ ಆದುಲ್ಲೇರು. ಮಾತಲ ಒರಿ ಬಾಬನೇ ಆದುಲ್ಲೇರು. ಅರೆಡ ಸರ್ವ ಸಂಬಂಧಲ ಬರ್ಪುಂಡು. ಈ ಸಮಯಡು ಏರು ಪೂರ ಚಿಕ್ಕಪ್ಪ ಮಾಮ ಇಂಚಿನಕುಲ್ಲೇರು. ಅಕುಲು ಮಾತೆಲ್ಲ ನಿಕ್ಲಿಗೆ ದುಃಖದ ಸಲಹೆನು ಕೊರ್ಪೇರು ಪಂದು ಬಾಬಾ ತೆರಿಪೇರು. ಉಲ್ಟಾ ಮಾರ್ಗದ ಅಸುರಿ ಮತನೇ ಕೊರ್ಪೇರು. ಬೇಹದ್ದದ ಬಾಬನೆ ಬತ್ತದ ಎಂಕುಲು ಜೋಕುಲಿಗೆ ಉಲ್ಟಾ ಮತನು ಕೊರೊಂದುಲ್ಲೇರು. ಲೌಕಿಕೊಡು ಬಾಬಲ ಸಹ ಕಾಲೇಜಿಡು ವಿದ್ಯೆನು ಓದುದು ಲಾಯರ್ ಇಂಚಿನದು ಪಂದು ಪನ್ಪೇರು. ಅವು ಉಲ್ಟಾ ಮತ ಹತ್ತು. ಶರೀರ ನಿರ್ವಹಣಾರ್ಥವಾಗು ಅವು ಸರಿಯಾದುಂಡು. ಅಕುಲು ಪುರುಷಾರ್ಥನು ಮಲ್ಪೊಡೆ ಆಪುಂಡು. ಐತ ಜೊತೆಗೆ ಭವಿಷ್ಯದ 21 ಜನ್ಮಗೋಸ್ಕರ ಶರೀರ ನಿರ್ವಹಣಾರ್ಥ ಪುರುಷಾರ್ಥನು ಮಲ್ಪೋಡು. ಅಕುಲು ತಮ್ಮ ಶರೀರ ನಿರ್ವಹಣಾರ್ಥವಾದೇ ವಿದ್ಯೆನು ಓದುವೆರು. ಸನ್ಯಾಸಿಲು ಸಹ ಶರೀರ ನಿರ್ವಹಣಾರ್ಥವಾದ ಕೆಲವರು 5 ಕೆಲವರು 100 ಕೆಲವರು 1000 ಸಂಪಾದನೆ ಮಲ್ಪೇರು. ಒರಿ ಕಾಶ್ಮೀರದ ರಾಜೇ ಸೈವಿನಗ ಆರ್ಯ ಸಮಾಜ ಇಂಚಿನಕಲಿಗೆ ಏತೊಂಜಿ ಕಾಸು ತಿಕ್ಕದು ಐನೇರ್ದವರ ಮೊಕುಲು ಕೋಟೆಗೋಸ್ಕರ ಇಂದು ಮಾತೆಲ್ಲ ಮಲ್ತೊಂದುಲ್ಲೇರು. ಸಂಪತ್ತಿಜ್ಜಂದೆ ಸುಖ ತಿಕ್ಕುಜಿ. ಕಾಸಿಜ್ಜಂದಿಪ್ಪುನಗ ಮೋಟಾರ್ ಇಂಚಿನವು ಸುತ್ತಾಡುವೆರು. ಸುರುಕು ಪಂಡ ಕಾಸುಪ್ಪುನಗ ಮಾತೆಲ್ಲ ಮೋಟಾರು ಸುತ್ತಾಡುವೆರು. ಸುರುಕು ಸನ್ಯಾಸಿಲು ಕಾಸುಗೋಸ್ಕರ ಸನ್ಯಾಸ ಮಲ್ತೊಂದಿಜ್ಜಂಡು. ಅಕುಲು ಕಾಡುಗು ಪೋಂದಿತ್ತೇರು. ಈ ಪ್ರಪಂಚದ ತೊಂದರೆ ಹಿಡ್ದು ನಿಕ್ಲೇನು ದೂರ ಮಲ್ತೊಂದುಲ್ಲೇರು. ಅಂಡ ದೂರ ಹೊಂದಿಜ್ಜಂಡು ಬಾಕಿ ಪವಿತ್ರ ಹೊಂದಿತ್ತೇರು. ಪವಿತ್ರತೆದ ಬಲೊಡ್ದು ಭಾರತನು ಮುಂದುವರಿಯೊಂದುಂಡು. ಅಕುಲೇ ಇತ್ತೆ ಭಾರತಗೂ ಸುಖನು ಕೊರ್ಪೇರು. ಒಂಜಿ ವೇಳೆ ಮೊಕುಲು ಪವಿತ್ರ ಆದಿಜ್ಜಂದೆ ಇತ್ತೆರಡ ಭಾರತ ಮಸ್ತ್ ವೈಶಾಲ್ಯವಾದಿತ್ತಂಡು. ಪವಿತ್ರತೆನು ಕಲ್ಪವನಂಚಿನಾರು ಒಂಜಿ ಈ ನಿವೃತ್ತಿ ಮಾರ್ಗದಕ್ಕಲಾದುಲ್ಲೇರು. ನನೊರಿ ಬಾಬಾ ಆದುಲ್ಲೇರು. ಆಯ್ನೇರ್ದವರು ಅವು ನಿವೃತ್ತಿ ಮಾರ್ಗದ ಪವಿತ್ರತೆಯಾದುಂಡು. ಇಂದು ಪ್ರವೃತ್ತಿ ಮಾರ್ಗದ ಪವಿತ್ರತೆಯಾದುಂಡು. ಭಾರತಡು ಪವಿತ್ರ ಪ್ರವೃತ್ತಿ ಮಾರ್ಗ ಎತ್ತನು ಎಂಕುಲಿ ದೇವಿ ದೇವತೆಲು ಪವಿತ್ರ ಆದಿತ್ತ. ಇತ್ತೆ ಅಪವಿತ್ರ ಆದುಲ್ಲ. ಸಂಪೂರ್ಣ ಅರ್ಧಕಲ್ಪ ಪಂಚವಿಕಾರದ ಮುಖಾಂತರ ನಮನೆ ಪವಿತ್ರ ಆದಿತ್ತ. ಮಾಯೆ ಒಂತೆ ಅಪವಿತ್ರ ಮಲ್ತೊಂದು ಪೂರ್ಣ ಅಪವಿತ್ರ ಪತಿತರಾದು ಮಲ್ತೊಂದು. ಎಂಕುಲು ಪಾವನೆರ್ದು ಪತಿತೆರು ಎಂಚಾಯ ಪನ್ಪುನ ಪ್ರಪಂಚದ ಮನುಷ್ಯರಿಗೆ ತಿಳಿದಿಜಿ. ಇಂದು ಪತಿತ ಪ್ರಪಂಚವಾದುಂಡು ಒಂದು ತೆರಿಯುಣೇರು. ಕೆಲವು ಇಲ್ಲದ ಆಯಸ್ಸು 100 ವರ್ಷ ಉಪ್ಪುಂಡು. ಐನೇರ್ದವರ 5 ವರ್ಷ ಪೊಸತಾದುಪ್ಪುನು. ನನ 5 ವರ್ಷ ಪರತಾದುಪ್ಪುನು ಪಂದು ಪನ್ಪೇರು. ನಿಧಾನವಾದು ಪೂರ್ಣ ಪರತಾದುಪ್ಪುನು. ಅವೇ ರೀತಿ ಈ ಸೃಷ್ಟಿನ್ ಸಹ ಆದುಂಡು. ಒಂಜೇ ಸರಿ ಹೊಸ ಪ್ರಪಂಚಡು ಸುಖ ಉಪ್ಪುನು. ಅರ್ಧಕಲ್ಪಡ್ದು ಬೊಕ್ಕ ಪರತಾದುಪ್ಪುನು. ಸತ್ಯೋಗುಟ್ಟು ಅಪಾರ ಸುಖವಿತ್ತನೆಂದು ಗಾಯನ ಮಲ್ಪೇರು. ಐರ್ದು ಬೊಕ್ಕ ಪರತು ಪ್ರಪಂಚ ಉಪ್ಪುನಗ ದುಃಖ ಶುರು ಆಪುನು. ರಾವಣನೆ ದುಃಖನು ಕೊರ್ಪೆ ಪತಿತಾದು ರಾವಣನೇ ಮಲ್ಪೆ ಐನೇರ್ದವರ ಆಯ್ನ ಭೂತನು ಮಲ್ತದ್ದು ಪೊತ್ತದು ಪಾಡುವೆರು. ಆಯೆ ಮಲ್ಲ ಶತ್ರುವಾದುಲ್ಲೆ. ಕೆಲವರು ಸರ್ಕಾರಗೂ ರಾವಣನು ಪೊತ್ತ వచ్చి ಮಸ್ತ್ ಜನಗಳಿಗೆ ದುಃಖಾಪುನು ಪಂದು ಪನ್ಪೇರು. ದಯಪಂಡ ರಾವಣನು ವಿದ್ವಾಂಡರೆಂದು ಪನ್ಪೇರು.
ಮಂತ್ರಿಲು ಇಂಚಿನಕ್ಲು ಏರ್ಲ ತೆರಿ ಉಂಜೇರು. ಇತ್ತೆ ನಿಖಲಿಗೆ ರಾವಣನ ರಾಜ್ಯ ದ್ವಾಪರಗಡ್ದು ಶುರುವಾಪುಂಡು ಪಂದು ತೆರಿದುಂಡು. ಭಾರತೊಡೆ ರಾವಣನು ಪೊತ್ತವೆರು. ದ್ವಾಪರೊರ್ದು ಈ ಭಕ್ತಿ ಅಜ್ಞಾನದ ಮಾರ್ಗ ಶುರುವಾಪುಂಡು ಪಂದು ಬಾಬಾ ತಿರುಪವೆರು. ಜ್ಞಾನೊರ್ದು ಪಗಿಲು ಭಕ್ತಿರ್ದು ರಾತ್ರಿ ಆಪುಂಡು. ಇತ್ತೆ ಜಗದಂಬನ ಗೀತೆಯನ್ನು ಗಾಯನ ಮಲ್ಪೇರು. ಅಂಡ ಸೌಭಾಗ್ಯ ವಿಧಾತ ಇಂಚೊಳ್ಳಿರು ಪನ್ಪುನೇನು ತೆರಿಯೊಂದಿಜೇರು. ಏತು ಮಲ್ಲ ಮೇಲ ಸೇರುಂಡು ಅಂಡ ಜಗದಂಬ ಏರಾದುಲ್ಲಿರು ಪನ್ಪುನೇನು ತೆರಿಯೊಂದಿಜೇರು. ಬಂಗಾಳೋಡು ಕಾಳಿನ ಸಹ ಮಸ್ತ್ ನಂಬೇರು. ಅಂಡ ಕಾಳಿ ಬೊಕ್ಕ ಜಗದಂಬಡು ಎಂಚಿನ ವ್ಯತ್ಯಾಸ ಉಂಡು ಪನ್ಪು ನಾಕ್ಲಿಗೆ ಗೊತ್ತಿಜ್ಜಿ. ಜಗದಂಬನು ಬೊಳ್ದು ದೊಜ್ಪವೇರು. ಕಾಳಿನ ಕಪ್ಪು ಮಲ್ತು ಬಿಡ್ತೀರು. ಜಗದಂಬೆನೆ ಲಕ್ಷ್ಮಿ ಆದುಲ್ಲೇರು. ಐನಿರ್ದವರ ಬೊಳ್ದಾದುಲ್ಲೇರು. 5 ಬೊಕ್ಕ 6 84 ಜನ್ಮನು ದೇತೊಂದು ಕಪ್ಪಾದು ಬಿಡ್ಬೇರು. ಐನಿರ್ದವರ ಮನುಷ್ಯರು ಈತೊಂಜಿ ಗೊಂದಲಕ್ಕೊದ ಒಳಗಾತೇರು. ವಾಸ್ತವಡು ಕಾಳಿ ಅತ್ತಂಡ ಜಗದಂಬ ಒರಿಯೇ ಆದುಲ್ಲೇರು. ಇನ್ನೇನು ಮನುಷ್ಯರು ತಿರಿಯೊಂದೇ ಇಜ್ಜಿ. ಇಂದಕ್ಕೆ ಅಂಧಶ್ರದ್ಧೆ ಬಂದು ಪನ್ಪೇರು. ಇತ್ತೆ ನಿಖಲಿಗೆ ತೆರಿದುಂಡು ಪಿರವಡು ವಾ ಜಗದಂಬ ಇತ್ತಿರೋ ಆರೆ ಭಾರತದ ಭಾಗ್ಯನು ರೂಪಿಸವಂದುಲ್ಲೇರು. ನಿಖುಲು ಸಹ ಭಾರತದ ಸೌಭಾಗ್ಯನು ರೂಪಿಸವಂದುಲ್ಲಾರು. ಮಾತೆಯರೇ ಮುಖ್ಯ ಪುದರುಂಡು. ಮಾತೆಯರು ಸನ್ಯಾಸಿನ ಉದ್ಧಾರನು ಸಹ ಮಲ್ಪೊಡಾಪುಂಡು. ಇಂದು ಸಹ ನಿಗದಿಯಾದುಂಡು. ಮಕ್ಕಳಿಗೆ ಜ್ಞಾನದ ಬಾನನು ಹಾಕೊಡಾಪುಂಡು ಪಂಡು ಪರಂಪಿತ ಪರಮಾತ್ಮ ಆದೇಶವನ್ನು ಕೊಡ್ತೇರು. ನಿಖುಲು ಜೋಕುಲು ಸನ್ಯಾಸಿಲು ಇಂಚಿನೊಟ್ಟಿಗೆ ಮಿಲನ ಮಲ್ತೊಂದಿತ್ತರು ಬಂದು ತೆರಿಪೋಲಿ. ಎಂಕ್ ಜ್ಞಾನಸಾಗರ ಪರಂಪಿತ ಪರಮಾತ್ಮ ಓದವೆರು. ನಿಖುಲು ಹದ್ದುದ ಸನ್ಯಾಸಿ ಆದುಲ್ಲರು. ಎಂಕುಲು ಬೇಹದ್ದುದ ಸನ್ಯಾಸಿ ಆದುಲ್ಲ. ಏಪ ನಿಖುಲ ಹಠಯೋಗ ಪೂರ್ಣ ಆಪುಂಡು ಅಪಗನೆ ಬಾವ ನಂಕು ರಾಜಯೋಗನು ಕಲ್ಪವೆರು. ಹಠಯೋಗ ಬೊಕ್ಕ ರಾಜಯೋಗ ರಡ್ಲ ಒಟ್ಟಿಗೆ ಪೆರ ಸಾಧ್ಯ ಜೈನದವರ ಇತ್ತೆ ಸಮಯ ಅಂತೂ ಹೆಚ್ಚಿಗೆ ಇಜ್ಜಿ. ಮಸ್ತ್ ಕಡಿಮೆ ಸಮಯ ಉಂಡು. ಬಾಬಾ ತೆರಿಪೇರು ಜೋಕುಲೆ ಗೃಹಸ್ಥ ವ್ಯವಹಾರ ಹಿಡಿತದ್ದು ಕಮಲ ಪುಷ್ಪ ಸಮಾನವಾದುಪ್ಪುಲೆ. ಬ್ರಾಹ್ಮಣರೇ ಕಮಲ ಪುಷ್ಪ ಸಮಾನಾದುಪ್ಪೊಡಾಪುನು. ಕುಮಾರಿಯರಂತೂ ಪವಿತ್ರಿಯರು ಕಮಲ ಪುಷ್ಪ ಸಮಾನವಾದೇ ಇತ್ತೇರು. ಬಾಕಿ ಏರು ವಿಕಾರಡು ಪೋಪೇರು ಅಕ್ಲಿಗೆ ಬಾಬಾ ಪವಿತ್ರ ಅಲ್ಲಿ ಬಂದು ತೆರಿಪೇರು. ಗೃಹಸ್ಥ ವ್ಯವಹಾರ ಹಿಡಿತದ್ದು ಕಮಲ ಪುಷ್ಪ ಸಮಾನಾಲೆ. ಪ್ರತಿಯೊರ್ಲ ಸುದರ್ಶನ ಚಕ್ರಧಾರಿಯಾದ ಶಂಕನ್ನು ಉರಿಪುಲಿ. ಜ್ಞಾನ ಕಟಾರಿ ನಡಪರು ಬಂದಿತ್ತಂಡ ಧೋನಿ ಪಾರಾದು ಬಿಡ್ಕೊಂಡು ಇಂದೆಟ್ಟು ಪರಿಶ್ರಮ ಉಂಡು. ಪರಿಶ್ರಮ ಇಜ್ಜಂದು ಈತು ಶ್ರೇಷ್ಠ ಪದವಿನ ಪಡೆಯರೆ ಸಾಧ್ಯ ಇಜ್ಜಿ. ನಡತೊಂದು ತಿರುಗೊಂದು ಅವೇ ಬೇಹದ್ದದ ಸುಕ್ಕುಟುಪ್ಪುಲೆ. ಅಂಚನೆ ಬಾಬನ ನೆನಪು ಮಲ್ಪುಲೆ. ಏರು ಮಸ್ತ್ ಸುಖವನ್ನು ಕೊರ್ಪೇರೋ ಆಕಲ್ನ ನೆನಪು ಉಪ್ಪುಂಡತ್ತೆ. ಇತ್ತೆ ನಿಕುಲು ಬೇಹದ್ದದ ಬಾಬನ ನೆನಪು ಮಲ್ಪೊಡು. ಆರ್ನ ಪರಿಚಯನೇ ಕೊರಡು. ನಿಕುಲು ಈ ರೀತಿ ತೆರಿಪಲೆ. ನಿಕುಲು ರಾಜವಿದ್ಯೆಯನ್ನು ಈ ಜನ್ಮಡು ಓದುದು ಬ್ಯಾರಿಸ್ಟರ್ ಇಂಚಿನಕುಲು ಆಪಾರು. ಎಡ್ಡ ವಿಷಯ ತೆರಿಯೋನ್ಲೆ ಓದೊಂದು ಹತ್ತುಂಡ ಪರೀಕ್ಷೆಡು ತೇರುಗಡೆ ಒಂದು ನಿಖಲ್ನ ಆಯಸ್ಸು ಪೂರ್ಣವಾದ ಶರೀರ ಬುಡಿಯಡ್ಡ ವಿದ್ಯೆ ಮುಲ್ಪನೆ ಸಮಾಪ್ತಿ ಅದು ಬಿಡ್ಕೊಂಡು ನಲ್ಲ ಕೆಲವರು ಪರೀಕ್ಷೆಯನ್ನು ತೇರುಗಡೆ ಮಲ್ಪೇರು. ಲಂಡನ್ಗೆ ಪೋಯಿರು. ಅಲ್ಪ ಶರೀರ ಬುಡಿಯರು ಬಂದಿತ್ತನ ವಿದ್ಯೆ ಸಮಾಪ್ತಿ ಅದು ಬಿಡ್ಕೊಂಡು ಅವು ವಿನಾಶ ವಿದ್ಯೆ ಆದುಂಡು. ಇದು ಅವಿನಾಶ ವಿದ್ಯೆ ಆದುಂಡು. ಈ ವಿದ್ಯೆ ಏಪಲ ವಿನಾಶ ಆಪುಜಿ. ಎಂಕುಲು ಹೊಸ ಪ್ರಪಂಚಡು ಬತ್ತದ ರಾಜ್ಯ ಮಲ್ಪೊಡು ಬಂದು ನಿಖಲೆ ಗೊತ್ತುಂಡು. ವಿನಾಶಿ ಸುಖದ ಇಚ್ಛೆ ಅಲ್ಪಕಾಲದ ಸುಖವಾದುಂಡು. ಅವು ಅದೃಷ್ಟದ ಇತ್ತುಂಡ ಮಾತ್ರ. ಏತು ಸಮಯ ಆ ಸುಖ ನಡಪುಂಡು ಬಂದು ಗೊತ್ತು ಪೂಜಿ. ಅಂಡ ಮುಲ್ಪದ ಸುಖ ನಿಶ್ಚಿತವಾದುಂಡು. ಪರೀಕ್ಷೆಲ ಪೂರ್ಣ ಆಂಡು ಪಂದಿತ್ತನ ನಿಖಲು ಪೋದು 21 ಜನ್ಮದ ರಾಜ್ಯಭಾರ ಮಲ್ಪರು. ಹದ್ದುದ ಬಾಬಾ ಶಿಕ್ಷಕ ಗುರುಡ್ದು ಹದ್ದುದ ಆಸ್ತಿ ದಿಕ್ಕುನು ಗುರುಡ್ದು ಶಾಂತಿ ದಿಕ್ಕುನು ಬಂದು ತೆರಿಯುನೇರು. ಅಂಡ ಮುಲ್ಪ ಶಾಂತಿ ಉಪ್ಪೆರ ಸಾಧ್ಯಜ್ಜಿ. ಕರ್ಮೇಂದ್ರದ್ದು ಕರ್ಮ ಮಲ್ತೊಂದು ಸುಸ್ತಾನಗ ಆತ್ಮ ಶರೀರದ್ದು ಭಿನ್ನಾಪನು. ಶಾಂತಿ ನಿಖಲ ಸ್ವಧರ್ಮವಾದುಂಡು ಪಂಡು ಬಾಬಾ ಪಂಡೇರು. ಇಂದು ಕರ್ಮೇಂದ್ರಿಯವಾದುಂಡು. ಕೆಲಸ ಮಲ್ಪರೆ ಇಷ್ಟ ಇಜ್ಜಿಂದಿತ್ತನ್ನ ಮನ್ಪಂದೆ ಕುಲುಲೆ. ಎಂಕುಲು ಅಶರೀರೆ ಆದುಲ್ಲ ಬಾಬನ ಜೊತೆ ಯೋಗವನ್ನು ಜೋಡಿಸನಗ ವಿಕರ್ಮ ವಿನಾಶ ಆಪುಂಡು. ಭಲೆ ಒವ್ವೇ ಸನ್ಯಾಸಿಲಿರ್ದು ನಿಖಲಿಗೆ ಶಾಂತಿ ದಿಕ್ಕುಂಡು. ಅಂಡ ವಿಕರ್ಮ ವಿನಾಶ ಆಪುಜಿ. ಮುಲ್ಪ ಬಾಬನ ನೆನಪು ಮಲ್ಪನಿರ್ದವರ ವಿಕರ್ಮಾಜೀತ ಆಪರು. ಎಡ್ಡ ವಿಷಯ ಓವು ಪಂದಿತ್ತಂಡ ಶಾಂತವಾದ ಕುಲ್ಲುನನೆ ಐಡ್ದು ವಿಕರ್ಮ ವಿನಾಶ ಆಪುಂಡು ಬೊಕ್ಕ ಡಬಲ್ ಆಪುಂಡು. ಪರತ್ತು ವಿಕರ್ಮಲ ವಿನಾಶ ಆಪುಂಡು. ಈ ಯೋಗ ಬಲ ಇಜ್ಜಂದಿತ್ತಂಡ ಪರತ್ತು ವಿಕರ್ಮ ಒವ್ವೇ ಪರಿಸ್ಥಿತಿ ವಿಕರ್ಮ ವಿನಾಶ ಆಪುಜಿ. ಪ್ರಾಚೀನ ಯೋಗ ಭಾರತದನೇ ಬಂದು ಗಾಯನ ಮಲ್ಪೇರು. ಐದು ಜನ್ಮ ಜನ್ಮಾಂತರದ ವಿಕರ್ಮ ವಿನಾಶ ಆಪುಂಡು. ಇನ್ನೇನು ಬುಂಡ ಬೇತೆ ಒವ್ವೇ ಉಪಾಯ ಇಜ್ಜಿ. ಇತ್ತೆ ವೃದ್ಧಿ ಅವಂದು ಸಹ ಸಮಾಪ್ತಿ ಆಪುಂಡು. ಸರ್ಕಾರಗಳ ಸಹ ಜನಸಂಖ್ಯೆ ವೃದ್ಧಿ ಆಯರ ಬಲ್ಲಿ ಬಂದು ಇಷ್ಟ ಮಲ್ಪೇರು. ಎಂಕುಲು ಆತಿ ಕಡಿಮೆ ವೃದ್ಧಿನ ಮಲ್ಪ ಅಂಡ ಸತ್ಯೋಗುಟ್ಟು ಮಸ್ತ್ ಕಡಿಮೆ ಒಪ್ಕೊಂಡು ಬಾಕಿ ಮಾತೆಲ್ಲ ಇಲ್ಲಲುಪ್ಪೇರು. ಮನುಷ್ಯರು ವಿನಾಶ ಆಪೇರು ಬಂದು ತೆರಿವಿನೇರು. ಅಂಡ ಯುದ್ಧ ಸಮಾಪ್ತಿ ಆಪುನೇನು ತೂಲೆ ಆಪುಂಡು ಇಜ್ಜೋ ಬಂದು ತೆರಿವೇರು ಕೂಡ ಮನ್ಪಂದೆಪ್ಪೇರು. ಜೋಕುಲೆ ಸಮಯ ಮಸ್ತ್ ಕಡಿಮೆ ಎಂದು ಐನೇರ್ದವರ ತಪ್ಪುನು ಮಲ್ಪೊಚ್ಚಿ ಬಂದು ಪನ್ಪೇರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ದಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ.
ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿ ಹಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಶರೀರದ್ದು ಭಿನ್ನವಾದ ಅಶರೀರಿಯಾದ ಸತ್ಯ ಶಾಂತಿದ ಅನುಭವ ಮಲ್ಪೊಡಾಪನು. ಬಾಬನ ನೆನಪುರ್ದು ಸ್ವಯಂವನ್ನು ವಿಕರ್ಮಜೀತರಾದ ಮಲ್ತೊನಡಾಪನು. ರಡ್ಡು ಅವಿನಾಶಿ ಪ್ರಾಳಬ್ಧನು ಮಲ್ತೊಂಡರಿಗೋಸ್ಕರ ಅವಿನಾಶಿ ವಿದ್ಯೆದ ಕಡೆ ಪೂರ್ಣ ಗಮನನು ಕೊರಡಾಪನು. ಮಾತಾ ಉಲ್ಟ ಮತನು ಬುರ್ದು ಒರಿ ಬಾಬನ ಸುಲ್ಟ ಮತ ತಲಕ ನಡಪಡಾಪನು. ಪಂಡ ಎಡ್ಡೆ ಮತ ತಲಕ ನಡಪಡಾಪನು. ವರದಾನ ಉನ್ನತವಾಯಿನ ಸ್ಟೇಜಿದ ಮಿತ್ತು ಇತ್ತೊಂದು ಪ್ರಕೃತಿದ ಹಲ್ಚಲ್ದ ಪ್ರಭಾವರ್ದು ಚಂಚಲತೆದ ಪ್ರಭಾವರ್ದು ದೂರೊಪ್ಪುನಂಚಿನ ಪ್ರಕೃತಿ ಜೀತ ಭಾವ ಮಾಯಾಜೀತ ಅಂತೂ ಆವೊಂದುಲ್ಲರತ್ತೆ ಅಂಡ ಇತ್ತೆ ಪ್ರಕೃತಿ ಜೀತಿ ಸಹ ಆವಡಾಪನು. ದೇಪಂಡ ಇತ್ತೆ ಪ್ರಕೃತಿದ ಡಬ್ಬಲ್ ಪಂಡ ಹಲ್ಚಲ್ ಮಸ್ತ್ ಅವನುಂಡು. ಕೆಲವೊಂದು ಸಾರಿ ಸಮುದ್ರದ ಜಲ ತಮ್ಮ ಪ್ರಭಾವ ತೊಜ್ಪೌಂಡು, ಕೆಲವೊಂದು ಸಾರಿ ಧರಣಿ ತಮ್ಮ ಪ್ರಭಾವನ ತೊಜ್ಪೌಂಡು. ಒಂಜಿ ವೇಳೆ ಪ್ರಕೃತಿ ಜೀತ ಆದುಬಿಡಿಯರ್ಡ ಪ್ರಕೃತಿದ ಒವ್ವೇ ಹಲ್ಚಲ್ ನಿಕ್ಲೆನು ಅಲುಗಾಡಿಸರೆ ಗದ್ದಾಯರೆ ಸಾಧ್ಯಜಿ. ಸದಾ ಸಾಕ್ಷ್ಯದತ್ತದು ಮಾತಾ ಆಟೋನ್ ತೂಪರು ಎಂಚ ಪರಿಸ್ತನೋ ಸದಾ ಎತ್ತರವಾಯಿನ ಬೆಟ್ಟದ ಮಿತ್ತು ತೊಜ್ಪೋಯಿರು. ಅವೇ ರೀತಿ ನಿಕುಲು ಪರಿಸ್ಥಿತ ಸದಾ ಉನ್ನತವಾಯಿನ ಸ್ಟೇಜಿದ ಮಿತ್ತುಪ್ಪನಗ ಏತು ಮಿತ್ತುಪ್ಪರು ಆತು ಹಲ್ಚಲರ್ದು ಸ್ವತಃ ದೂರ ಆದು ಬಿಡ್ಪಾರು. ಸ್ಲೋಗನ್ ತಮ್ಮ ಶ್ರೇಷ್ಠ ವೈಬ್ರೇಷನ್ದ ಸರ್ವ ಆತ್ಮೀರ್ನ ಸಹಯೋಗದ ಅನುಭೂತಿ ಮಲ್ಪುನನ ಸಹ ತಪಸ್ಸೆ ಆದುಂಡು. ಅಚ್ಚ ಓಂ ಶಾಂತಿ.